ಎನ್ನ ಬಗ್ಗೆ ವಿಡಿಯೋ ಮಲ್ದಿನಿ. ಕೆಲ ಜನ ಇಂಕ್ ಏನ್ ಮಲ್ಪರೆ ನಂಜಿಗಾರ ಬರ್ತೀರು ಅಂಚನೆ ಬೊಕ್ಕ ಈ ವಿಡಿಯೋ ಡಿಲೀಟ್ ಮಲ್ಪುಡು ಬಾರಿ ಬೆದರಿಕೆ ಬಾಡಿಯರು. ಏನೋ ಒಂಜಿ ವಿಡಿಯೋ ಮಲ್ಪುಂಡು ಏತು ಬಂಗ ಬೈದು ಬಣ್ಣವ ಎಂಕ್ ಮಾತ್ರ ಗೊತ್ತು. ಪಂಡ ಒಂಜಿ ಫಸ್ಟ್ ಯೂಟ್ಯೂಬ್ ಮಲ್ಪನಾಗ ಎರೆಲ್ಲ ಗೊತ್ತಿಪ್ಪುಜಿ ವಿಡಿಯೋ ಮಲ್ಪುಡು ಎಂಚ ವಿಡಿಯೋ ಮಲ್ಪುಡು ಒಂದು ಸ್ವತಃ ಎನ್ನ ಸಮಸ್ಯೆನೆ ಪನ್ನಿಕಾಗ್ಲಿಗೆ ಆತು ನಂಜಿದಾದ ಒಂದು ವಿಷಯ ಗೊತ್ತು. ಅತ ಇಂಕ ಖರ್ಚು ಕೊರ್ಪೆರಾ ಅತ ಏನಂತ ಊರ ಬರ್ಪೇರಾ ಅತ ಇಂಕ ಖರ್ಚು ಕೊರ್ಪೆರಾ ಅವನೇ ನಂಬುವೇನು. ಸರಿ ಆಗ್ಲಿ ಆಯ್ತು ಒಂಜಿ ಡಿಲೀಟ್ ಮಲ್ಪಂಡ ಡಾಯ್ ಮಲ್ಪಡಿತ್ತು ಇಂಕ ಮಸ್ತ್ ಟೆನ್ಷನ್ ಅಂಡಿ ಟೆನ್ಷನ್ ಪಂಡ ಇಂಕ ಬೇಜಾರ್ಲಾಂಡ್ ಬೊಕ್ಕ ಏನು ಪನ್ಪೆರ ಇಂಕ ಅವ್ವೆ ರಾತ್ರಿ ಇಡೀ ಜೈದು ಜಂಗ ಮಂಡೆ ಬಿಚ್ಚಾಡು. ಹಾಯ್ ಎಂಚೆಲ್ಲರು ಪೂರಕಲ್ಲ ಚಾಪುರ ಪರಿಹಾರ ಮಕ್ಕ ಇನಿ ದಾದ ಪಂಡ ಪಂಡ ಗೊತ್ತಾಗುದು ನಡಕೇನ್ ನಿತ್ತೇನ್ ಈ ಒಂಜಿ ವಿಡಿಯೋ ಅಪ್ಲೋಡ್ ಮಲ್ತಿತ್ತ ಸ್ಟಾರ್ಟ್ ಮಲ್ತತ ಯೂಟ್ಯೂಬ್ ಸ್ಟಾರ್ಟ್ ಮಲ್ತಿ ಬೊಕ್ಕ ಒಂಜಿ ವಿಡಿಯೋ ಅಪ್ಲೋಡ್ ಮಲ್ತ ಅವೇನ್ ಡಾಯ್ ಡಿಲೀಟ್ ಮಲ್ತನಿ ಫಸ್ಟ್ಗೆ ಸ್ಟಾರ್ಟ್ ಯೂಟ್ಯೂಬ್ ಸ್ಟಾರ್ಟ್ ಮಲ್ಪನಾಗನೆ ಪಂಡ ಇಂಕ್ ಎನ್ನ ಬಗ್ಗೆ ವಿಡಿಯೋ ಮಲ್ದಿನಿ. ಕೆಲ ಜನ ಇಂಕ್ ಏನ್ ಮಲ್ಪರೆ ನಂಜಿಗಾರ ಬರ್ತೀರು ಅಂಚನೆ ಬೊಕ್ಕ ಈ ವಿಡಿಯೋ ಡಿಲೀಟ್ ಮಲ್ಪುಡು ಬಾರಿ ಬೆದರಿಕೆ ಬಾಡಿಯರು. ಏನೋ ಒಂಜಿ ವಿಡಿಯೋ ಮಲ್ಪುಂಡು ಏತು ಬಂಗ ಬೈದು ಬಣ್ಣವ ಎಂಕ್ ಮಾತ್ರ ಗೊತ್ತು. ಪಂಡ ಒಂಜಿ ಫಸ್ಟ್ ಯೂಟ್ಯೂಬ್ ಮಲ್ಪನಾಗ ಎರೆಲ್ಲ ಗೊತ್ತಿಪ್ಪುಜಿ ವಿಡಿಯೋ ಮಲ್ಪುಡು ಎಂಚ ವಿಡಿಯೋ ಮಲ್ಪುಡು ಒಂದು ಸ್ವತಃ ಎನ್ನ ಸಮಸ್ಯೆನೆ ಪನ್ನಿಕಾಗ್ಲಿಗೆ ಆತು ನಂಜಿದಾದ ಒಂದು ವಿಷಯ ಗೊತ್ತು. ಅತ ಇಂಕ ಖರ್ಚು ಕೊರ್ಪೆರಾ ಅತ ಏನಂತ ಊರ ಬರ್ಪೇರಾ ಅತ ಇಂಕ ಖರ್ಚು ಕೊರ್ಪೆರಾ ಅವನೇ ನಂಬುವೇನು. ಸರಿ ಆಗ್ಲಿ ಆಯ್ತು ಒಂಜಿ ಡಿಲೀಟ್ ಮಲ್ಪಂಡ ಡಾಯ್ ಮಲ್ಪಡಿತ್ತು ಇಂಕ ಮಸ್ತ್ ಟೆನ್ಷನ್ ಅಂಡಿ ಟೆನ್ಷನ್ ಪಂಡ ಇಂಕ ಬೇಜಾರ್ಲಾಂಡ್ ಬೊಕ್ಕ ಏನು ಪನ್ಪೆರ ಇಂಕ ಅವ್ವೆ ರಾತ್ರಿ ಇಡೀ ಜೈದು ಜಂಗ ಮಂಡೆ ಬಿಚ್ಚಾಡು. ಅವು ಏರ್ ಪಂಡಲ ನಂಬಾಯರು ಪಂಡ ಇಂಕ ರಾತ್ರಿ ಅವಿ ಪಂಡ ಯಾನ್ ಇಪ್ಪುನು ಒರ್ತಿ ಮಾರೆ ಮುಲು ಅನ್ನ ಹಸ್ಬೆಂಡ್ ಮಾಮಿಲಿ ಬೇಲು ಎಂಕೋಲ ಏನಲ್ಲ ಬತ್ತದ ಅದೆಲ್ಲ ಮಲ್ಪೇರು ಮಕ್ಕಳು ಎನ್ನ ಸ್ವತಃ ವಿಡಿಯೋ ಪಾಡ್ಯಾಕಿ ಇತ್ತೆ ಸ್ವತಃ ವಿಡಿಯೋ ಪಾಡ್ನಾಯ್ಕ ನಿಕ್ ನಿನ್ನ ಫ್ಯಾಮಿಲಿ ಬಿಡ್ದು ಬೊಕ್ಕರ್ದಾಯ್ ಪಾತಿರ್ಬಿರು ಕೆಲವು ಏನು ಪಂಡೈಕ್ ಏನು ಮಿತ್ ಬೆದರಿಕೆ ಬರ ಪಾಡ್ದೇರು ಅವು ವಿಷಯ ಬೇತ ಅವು ಏರಂದ್ ಗೊತ್ತುಜ್ಜಿ ಅವು ಐಟ್ ಕಮೆಂಟೆಡ್ ಪುದಾರ್ಲೆಜ್ಜಿ ಇತ್ತೆ ಒಂಜಿ ರಿನ್ನ ರಿಲೇಷನ್ ಪನ್ನಿ ಡಿಲೀಟ್ ಮಲ್ಪೊಂದು ದಾಯ್ ಡಿಲೀಟ್ ಮಲ್ತನಿ ಇತ್ತೆ ಡಿಲೀಟ್ ಮಲ್ಪನೆಲ್ಲ ಆಯ್ತ ವ್ಯೂಸ್ ಏತಿತ್ತು ನೀ ಗೊತ್ತುಂಡ ಅಂದ್ ವೈರಲ್ ಆತನ ವಿಡಿಯೋ ಅಂದ್ ಮರ ಕರೆಕ್ಟ್ ಒತ್ತೋನ್ವೆ ತಪ್ಪು ನಿನ್ನ ಪಂಡ ಎಂಕ್ ಮಂಡೆ ಬೆಚ್ಚಾಂಡು ಪಂಡ ಏನಲ್ಲ ಮಲ್ಪೆರ ಇಂಕೊಂಜಿ ಇಲ್ಲಿ ಬಾಲ್ ಉಂಡು ಬೊಕ್ಕ ಐತ್ತು ಬ್ರಿಂಗ್ ಅವ್ಪುರ ಆಲೋಚನೆ ಉಂಡು ಗೊತ್ತಂಡ ಆತು ಪೋಡಿನಲ್ಲ ಯೂಟ್ಯೂಬ್ ಮಲ್ಪುನ ಅಂಚ ಫಸ್ಟ್ ಪೋಡಿಡ ಇತ್ತೆ ಏನೆಲ್ಲ ಪೋಡಿಜಾನ ಇತ್ತೆ ಏನ ಪಂಡ ಏನಲ್ಲ ಪೋಡಿಜ್ಜಿ ಫಸ್ಟ್ ಹಿಂಗ್ ಸತ್ಯ ಬಂಡ ಪೋಡಿಗೆ ಎತ್ತುಂಡು ಓಕೆನಾ. ವೈರಲ್ ಆಯ್ನ ವಿಡಿಯೋ 14K ವ್ಯೂಸ್ ಆತನ ಇಟ್ಟು ಅಂದ್ ಕರೆಕ್ಟ್ ಒತ್ತುನ್ಬೆ ಆತ ಯೂಸ್ ಆತನ ಸರಿ ಯಾನ್ ಬಂಗ ಬೈದ ನಂಗೆ ಪ್ರತಿಫಲ ತಿಗದುಂಡು ಇತ್ತೆ ನಡಕೇಂದಲ್ಲತ್ತ ಅಂದ್ ಇರಿಗ್ಲಪ್ಪ ಫಸ್ಟ್ ಸರಿ ಐಕ್ ಆಪ್ಷನ್ ಇತ್ತನತ ನಮಕ ಫಸ್ಟ್ ಗೊತ್ತಿತ್ತು ಸರಿ ಅವು ಯೂಟ್ಯೂಬ್ ಸ್ಟಾರ್ಟ್ ಮಾಡ್ತಂಜಿ 2 ತಿಂಗಳು ಪಾಡ್ನ ವಿಡಿಯೋ ಒಂಜಿ ವಾರೋಡೆ ಏತು ವೈರಲ್ ಆತಂಡು ಒಂಜಿ ವಾರೋಡ್ದು ಬೊಕ್ಕ ಆಗ್ಲೇಗ್ ಗೊತ್ತಾಯ್ನ ಅಂದಿಗೆ ಆ ಜನಕ್ಕೆ ಸಂಬಂಧನೇ ಆ ಜನಕ್ಕೆ ಮಾಂತಿಲ್ಲ ಪಂಡ್ಯರ್ಗೆ ಅಂಚ ಇಂಚ ಆ ಜನಕ್ಕೆ ಒಂದು ಉರ್ಬೇಚದ ಕೊರಿಯರು ಎನ್ನ ಮಿತ್ತು ಪಗ್ಗೆ ಸೇರ್ಪದ ಈ ಜನ ಏನು ಬರ್ತುಂಡು ಎಂಕ್ ಬೇತೆ ನನ್ನ ಹಸ್ಬೆಂಡ್ ಮೆಸೇಜ್ ಮಲ್ದರು ಇದು ಮೆಸೇಜ್ ಮಲ್ದರು ಎಂಕ್ ಮೆಸೇಜ್ ಬಂದ ಸರ್ ಯಾನಿ ನಡು ಪನ್ಪು ಜಂಡ ಕರೆಕ್ಟ್ ಆಯ್ತು ಯಾನಿ ನಡು ಪನರ ಬಲ್ಲಿತ್ತು ಯಾನ್ ಪಂಡಿ ಕುಳ್ಳೆ ಡಿಲೀಟ್ ಮಲ್ದ ಪೋದು ಯಾನ್ ಕೇಂದಾನೆ ಯಾನ್ ಮನಿ ಯಾಂದಲ್ಲ ಪಂತೇನ ಈರ್ದಲ್ಲ ಪಂತ ಜಾರು ತಪ್ಪು ಎನ್ನನೆ ಒತ್ತುಂದೇನೆ ಎಂಕ್ ಟೆನ್ಷನ್ ಅಂಡು ಓಕೆನಾ ಎಂಕೊಂಜಿ ಎಲ್ಲಿಯ ಬಾಲ್ಯ ಉಂಡು ಎನ್ನಲ್ಲ ಹೆಚ್ಚಿಗೆ ಅಂತೇನೆ ಏರ್ ಎನ್ನ ಗತ್ತಿದಾದ ಅಂತ ಎಂಕ್ ಬೇಜಾರಂಡು ಹೌದಾಗ ವಿಡಿಯೋ ಇಂದು ಸರಿ ಆಮನ್ಪೆ ಬೊಕ್ಕೊಂಜೇರ್ನಲ್ಲ ವಿಡಿಯೋ ಪಾಡ್ದು ನಂಡ ಓಕೆ ಸರಿ ಓಕೆ ಏನು ಗೊತ್ತುಂಟಾ ಎನ್ನ ಪ್ರಾಬ್ಲಮ್ ಓಕೆನಾ ಎನ್ನ ಪ್ರಾಬ್ಲಮ್ ಏರ್ಲ ಕಷ್ಟಕ್ಕೆ ಹೆಲ್ಪ್ ಮಲ್ದಿಜ್ಜರು ಅಂಡ ಯಾನೆ ಸೊಲ್ಯೂಷನ್ ಮಲ್ದು ಬರ್ತದ ಎನ್ನ ಕಷ್ಟಕ್ಕೆ ಮಕ್ಕಳು ಪನ್ನೆಕ್ ಇಂಚ ಮಲ್ಪುಡಂಡ ಎಂಕ ಅವುಪುರ ಮಂಡೆ ಪೋಂಡು ಎನ್ನ ಪರಿಸ್ಥಿತಿ ಬಗ್ಗೆ ಎನ್ನ ಮಲ್ಪುರ ಎನ್ನ ಬಾಲದ ಗತಿ ಎನ್ನನಿ ಬಾಲನಿಯರ್ ತೂಪಿರ ಅವು ಪೂರ ಹಿಂಗ್ ಮೈಂಡ್ ಬೋಡು ರಾತ್ರಿ ಇಡೀ ಜೈದ್ ಸತ್ಯ ಮಾನಾಡ್ರ ಒಂಜಿ ತಿಂಗಳು ಅವೇ ಟೆನ್ಷನ್ ಇತ್ತು ನಿಂಗೆ ಓವರ್ ಟೆನ್ಷನ್ ಇಪ್ಪಡು ಒಂಜಿ ವೈರಲ್ ಆಯ್ನ ವಿಡಿಯೋ ಯೂಟ್ಯೂಬ್ ಸ್ಟಾರ್ಟಿಂಗ್ ವೈರಲ್ ಆಯ್ನ ವಿಡಿಯೋ ಡಿಲೀಟ್ ಮಲ್ತಂಡ ಏತ್ ಪ್ರಾಬ್ಲಮ್ ಆಪುಂಡು
ಸತ್ಯ ಕರೆಕ್ಟ್ ಒತ್ತೊಂದು ಪ್ರಾಬ್ಲಮ್ ಮಾತಿರೆ ಗೊತ್ತುಂಡು ಎಂಕಲ ಗೊತ್ತುಂಡು ಆ ಯೂಟ್ಯೂಬ್ ಮಲ್ನಗ್ಲೆ ಮಾತ್ರ ಗೊತ್ತು ಯೂಟ್ಯೂಬ್ ಚಾನೆಲ್ 2 ನಗ್ಲೆ ಮಾತ್ರ ಗೊತ್ತು ಅಂದ ಅವಳ ವೈರಲ್ ಆಯ್ನ ವಿಡಿಯೋ ಒಂಜಿ 100 ವ್ಯೂಸ್ ಬರ್ತಂಡು ಓಕೆ ಸರಿ ವೈರಲ್ ಆತನ ವಿಡಿಯೋ ಇತ್ತೆ ಪಶ್ಚಾತ್ತಾಪ ಪಟ್ಟು ನತ್ತು ಅಂದಿತ್ತೆ ವಿಡಿಯೋ ಐಕ್ ದಾನ ಗೊತ್ತ ಬೇತೆ ಆಪ್ಷನ್ ಇತ್ತಂಡು ಪಂಡ ಎಂಕ್ಲ ಫಸ್ಟ್ ಯೂಟ್ಯೂಬ್ ದ ಬಗ್ಗೆ ಎಂಕ್ಲ ಚೂರ್ ದಾಲ ಗೊತ್ತಿತ್ತಜ್ಜಿ ಯಾನ್ ಬೊಕ್ಕೊತ್ತು ಎಪ್ಪಾಗೊಂದು ಡಿಲೀಟ್ ಆತಂಡು ಐಕ್ ಆಪ್ಷನ್ ಉಂಡು ಪ್ರೈವೇಟ್ ಪಾಡೋಲಿ ಅಪ್ಪಾಗ ಎರೆಗ್ಲ ತೂವಾರ ಆಪುಜ್ಜಿ ಏತ್ ಆಪ್ಷನ್ ಇತ್ತು ಒಂದು ಚಾನೆಲ್ ಹಿಡ್ದೆ ಡಿಲೀಟ್ ಮಲ್ತಂಡ ದಾದ ಅಲ್ಪರ ಆಪುಂಡು ಏರೆಗ್ಲ ತಿಕ್ಕುಜು ವೀಡಿಯೋ ನಿಪ್ಪುಜಿ ಓಕೆ ಓಕೆ ಚಾನೆಲ್ ಡಿಪ್ಪುಂಡು ಪ್ರೈವೇಟ್ ಆಡ್ ಮಲ್ತನ ವಿಡಿಯೋನು ಪ್ರೈವೇಟ್ ಸೇವ್ ಮಲ್ತಿಂಡ ಪ್ರೈವೇಟ್ ಡಿಪ್ಪುಂಡು ಅಂಡ್ ಪ್ರಾಬ್ಲಮ್ ದಾಲ ಎಪ್ಪುಜಿ ಯೂಟ್ಯೂಬ್ ಚಾನೆಲ್ ಡಿಪ್ಪುಂಡು ವಿಡಿಯೋ ಒಂದು ಡಿಲೀಟೇ ಮಲ್ತು ಬಿಡ್ತು ಏನಾಯ್ತು ಬೊಕ್ಕೊಂದು ಅಂಚನೆ ಬಂಡ ಚಾನಲ್ ಪುದರ್ ಬಂದು ಚಾನಲ್ ಅಂಚನೆಗೆ ಆ ಪ್ರೈವೇಟ್ ಬಂದು ಬೊಕ್ಕ ಎಂಗ್ಲು ಒಂದು ಸಮಯ ಬಂದ ಯಾನ್ ಡಿಲೀಟ್ ಮಲ್ಪರ ಬಲ್ಲಿ ಇತ್ತೆ ಗುಂಡದ ಯೂಸ್ ಬರ್ಪುಜೆ ಎಂಗ್ ಮಂಡೆ ಬೆಚ್ಚ ಹಾಪುಂಡೆ ಬಡ ಎಂಕ್ಲು ಒಂದು ಕಷ್ಟ ಬತ್ತಂಜಿ ವಿಡಿಯೋ ಮಂತ್ ಇಪ್ಪ ಐಟೆ ಪ್ರಯೋಜನ ಇಪ್ಪುಂಡು ಅಕ್ಲೆಗ್ ಆಂಡಲ್ಲಿ ವಿಡಿಯೋ ತೂಪುಜೆ ಯೂಸ್ ಬರ್ಪುಜೆ ಒಂಜಿ ಲೈಕ್ ಲ ಕೊರ್ಪುಜೆ ಮಂಡೆ ಬೆಚ್ಚ ನಮ್ಮ ಬತ್ತನ ವ್ಯೂಸ್ ಡಿಲೀಟ್ ಮಲ್ಪರ ಟೆನ್ಷನ್ ಹಾಪುಂಡು ಏನ ಗೊತ್ತುಂಡ ಯಾನ್ ಡಿಲೀಟ್ ಮಲ್ಪರ ಬಲ್ಲಿ ಇತ್ತುಂಡು ಇತ್ತು ಅಯ್ಯೋ ದೆಪ್ಪೊಚ್ಚಿಯ ಕಟ್ ಮಲ್ಪೊಚ್ಚಿ ಪಾಪ ಹೆಸರು ಮಲ್ಪೊರ್ಲಾಗ್ ಅಂಚ ಇತ್ತೆ ಖಾಲಿ ಉಂಡದ ವ್ಯೂಸ್ಲ ಪೋಪುಜಿ ಬೊಕ್ಕ ಒಂಜಿ ಲೈಕ್ ಲ ಕೊರ್ಪುಜಿ ಎಂಗ್ಲ ಲೈವ್ ಮಲ್ಪ ನೆಟ್ವರ್ಕ್ ಲಿಪ್ಪುಜಿ ಒಂಜಿ ಏತ್ ಪೆರ ಬಂದು ಏನ್ ಬೇರೆ ಪರದಡುವ ಬಂಡ ಎಂಕ್ಲೆಗ್ ಮಾತ್ರ ಗೊತ್ತು ಇರುವೆರೆಗ್ ಅವಳು ಉಲ ಎಂಗ್ಲ ನೆಟ್ವರ್ಕ್ ಇಕ್ಕುಜಿ ಪಿದಾಯ್ಬೋದು ಜಾಲ್ಡು ಗುಳ್ದು ಉಮಿಲ್ಲ ಪೆಟ್ಟು ತಿನ್ನೊಂದು ಒಂಜಿ ನೆಟ್ವರ್ಕ್ ಇಜ್ಜಿ ಅಪ್ಲೋಡ್ ಮಲ್ಪರಂಡೇನ ಕಂಡನಿಗಳು ಇಲ್ಲಡಿತ್ತೇರ್ನ ಪೇಟೆ ಬೋದು ಅಪ್ಲೋಡ್ ಮಲ್ತೊಂದು ಬರ್ತದೆ ಒಂಜಿ 10 ಸೆಕೆಂಡ್ ವಿಡಿಯೋ ತೊಡಂಡ ಒಂದ್ ನೈಟ್ ಬಂಡ ಅವರ ನೆಟ್ವರ್ಕ್ ಉಂಡ ಕಾತು 2 ದಿನ ವೇಟ್ ಮಾಡ್ತಾರೆ ಪರಿಸ್ಥಿತಿ ಉಂಡು ಆ ನಮ್ನ ಪರಿಸ್ಥಿತಿ ಇತ್ತದ ವಿಡಿಯೋ ಬಂತೊಂದಿಲ್ಲ ನಮ್ಮ ತಾಳ್ಮೆ ಬೋಡು ಯೂಟ್ಯೂಬ್ ಮಲ್ತಿಬೇಕ ಒರಿ ಬತ್ ಕೂಡ್ಲೆ ಪಂಡೆಂದ ವಿಡಿಯೋ ಡಿಲೀಟ್ ಮಲ್ಪನತ್ತು ದಾಯ್ ಪಂಡ ಅವೆನ್ ತೂಡ ಆ ವಿಡಿಯೋ ಡಿಲೀಟ್ ಮಲ್ಪನ ಸಂದರ್ಭ ಒಂಜಿ ವೇಳೆ ಬತ್ತನಂದ ಅಂಡ ಡಿಲೀಟ್ ಮಲ್ಪನತ್ತು ಐಕ್ ಆಪ್ಷನ್ ಉಂಡು ಅಂಚ ಮಲ್ತಿವಲ್ಲಿ ಓಕೆ ಬೊಕ್ಕ ಪೋದು ವಿಡಿಯೋನ ಏನಡ ಕೇಂದಾನೆ ಯಾನಿಕ್ ಪಂತೇನ ಡಿಲೀಟ್ ಮಲ್ಪುಂಡು ಕೇಂದ ಯಾನ್ ಆಟ ಮನ್ಚಿ ದಾಯ್ ಪಂಡ ಎಂಕ್ಲ ಯೂಟ್ಯೂಬ್ ಬಗ್ಗೆ ಅದು ಗೊತ್ತಿತ್ತು ಜಾನ್ ಮನಿತ್ತುಜಿ ಪೋಯಲು ಡಿಲೀಟ್ ಮಲ್ತೋಲ್ ಆಂಡೆ ಮುಗಿನ್ ಕತೆ ಕ್ಲೋಸ್ ವೈರಲ್ ಆಯ್ನ ವಿಡಿಯೋ ಎಂಕ್ಲ ಇತ್ತೆ ಬೇಜಾರಾಪುಂಡು ಇಂಬೇರೆ ದಿನೋಲ ಮಾರಿ ತಂಗು ಸವಣು ಈ ಡಿಲೀಟ್ ದೈ ಮಲ್ತ ನೆಕ್ಕಿತ ಈ ತೋರ್ತು ಚಾಂದು ಈ ಗ್ಯಾರಂಟಿ ಮೋನ ಆಪೇದನ್ ಚಾನಲ್ ಮೋನ ಆಪೇದನ್ ನವೇ ಟೆನ್ಷನ್ ಇತ್ತೆ ಎಂಕ್ ಮಂಡೆ ಪುರ ಹಾಲಾದನ್ ಇತ್ತೆ ಒಂದೊಂದ್ ಸತಿ ಎಂಗ್ಳು ವಿಡಿಯೋ ಮಲ್ಪತ್ತೆ ಇತ್ತೆ ಮೂಜಿನ ವ್ಯಕ್ತಿನ ಪಾಂಡ ಓಕೆ ಒಂದು ಎಂಜನ ಫ್ಯಾಮಿಲಿ ದೇಶ ಅಗಲ್ನ ವಿಷಯನೇ ಪಾಡ ಅಯ್ಯೋ ಎಂಕ್ಲ ಸ್ವಂತ ವಿಷಯ ಏರೆಗ್ಲು ಗೊತ್ತಿ ಎಂಕ್ ಮಾತ್ರ ನಿಕ್ಕಿತ್ತೆ ಗೊತ್ತಾಯ್ತು ನಿನ್ನ ಫ್ಯಾಮಿಲಿ ದೇಶ ಪಾಡ್ನೇಟ್ ಮೂಜಿಂದ ವ್ಯಕ್ತಿ ಬತ್ತದ ಪನ್ಯಾಕ್ ಮಂಡೆ ಬೆಚ್ಚ ತಾಳ್ಮೆಂಡ ತಾಲ್ ಮಂಚತ್ತಿ ಎಂಗ ಇವನೇ ಪವರ ಆಪ್ಷನ್ ಕೊರಿಯ ಓಕೆನಾ ಏನಾನ ಅವರ್ಲ ಕೆರಿಯರ್ ಪನ್ಕ ಏನ ಬಾಲದ ಗತಿ ಕೆರಿಯರ್ಡ ಕೆರಾಡಿಯಾ ಕೆರಿಯರ್ಡ ದಾದ ಮಾರೆ ಕಾರ್ ಮೈತದಾಗ್ಲ ನಂಬರ್ ಹಾಪುಜಿ ಅಂಜಂಡ ಎಟ್ಟೆ ಪಂಡ ನಾಲಿ ಕೊಯ್ಪನೆಗ್ಲೆ ಓಕೆ ಸರಿ ಇತ್ತೆ ಕೂಡ ಒಂದು ವಿಡಿಯೋ ಕ್ಲಿಯರ್ ಲಾಂಚ್ ಅನ್ನ ಹೆಲ್ಪರ್ ಈ ಕಾರ್ ಡಿಲೀಟ್ ಮಾಡ್ಪಾನ ಅಪ್ಪ ಇತ್ತನಿಕ ಬೋರ್ಡ್ ಗೆಜ್ಜ ನನ್ನ ಅಂಚ ಮಲ್ಪುಜಿ ಇತ್ತನಿಕ ಬೋರ್ಡ್ ಗೆಜ್ಜ ಇತ್ ನನ್ನ ಮಲ್ಪುಜಿ ಮನೆ ಗೊತ್ತುಂಡು ಇದು ಸಮಯ ಅಂಡ್ ಕೆಲ ಜನಕ್ಲು ಎಂಚೆ ಬಂದು ಏನಾರ ಗೂರ ಪರೀಕ್ಷೆ ಮಲ್ಪೇರು ಓಕೆನಾ ಒಂದು ಎಂಕ್ ಯೂಟ್ಯೂಬ್ ದ ಬಗ್ಗೆ ಚೂರಲಾಪ ಗೊತ್ತಿಜ್ಜಾಂಡ ಎಂಗ್ ಗೊತ್ತಿಪ್ಪು ನಂಡ ಯಾನ್ ಡಿಲೀಟ್ ಮಲ್ಪರ ಬುಡ್ಪೇದನೆ ಅಜ್ಜಿ ಯಾನ್ ಎಂಚ ಉಳ್ಳೆ ಬಂಡದು ಅತ್ ನಾನು ಆ ರೀತಿ ತೂಪೇರ್ ನಾವ್ ಹಾಕ್ಲಿಕ್ ಗೊತ್ತು ಉಪ್ಪುನು ಎಂಕ್ ಮಾಂತೆಲ್ಲ ಒಂಜಿ ಎಲ್ಲಕ್ಕ ಓಕೆನಾ ನಮ್ಮ ಯೂಟ್ಯೂಬ್ ಮಲ್ತಿವಕ್ಕ ಇತ್ತೆ ಏರ್ಲಾತೆ ಒಂಜಿ ಹೊಸ ಯೂಟ್ಯೂಬ್ ಮಲ್ಪೇರ್ ತಾಳ್ಮೆ ಬೋರ್ಡು ಮೈನ್ ಇಪ್ಪುನ್ ತಾಳ್ಮೆ ನಿಕ್ ತಾಳ್ಮೆ ಅಂಚ ಡಿಲೀಟ್ ಮಾಲ್ ಯಾನ್ ಬಂತ ನಾನು ಡಿಲೀಟ್ ಮಾಲ್ದಾಯ ಮೂಜಿಂದ ವ್ಯಕ್ತಿ ಬನ್ನಿ ಡಿಲೀಟ್ ಮಾಲ್ದ ಅವಳ ಏಪ ಗೊತ್ತ ಇತ್ತೆ ಇನಿ ಪಾಡ್ನ ಎಲ್ಲಿಯ ವಿಡಿಯೋ ಒಂಜಿ 2 ದಿನ ಟಂಡ ಓಕೆ ಒಂದಿ ಏತ್ 14K ವ್ಯೂಸ್ ಬೋದಾತ್ ನಾ ವಿಡಿಯೋ ಐದು ಬೊಕ್ಕ ಡಿಲೀಟ್ ಮಲ್ಪುನಿಗೆ ಐಕೆ ಬನ್ನಿ ನಮಕ್ ಅವತ್ತು ನಮಕೇನು ಐಕೇನು ಅನ್ಪೇರು ನಮಕ್ ಬತ್ತನ ಅದೃಷ್ಟ ಏನು ಅಣಿಪ್ಪಣತ್ತ ಅವೇ ನಮನೆ ದೆತ್ತೊನ್ನು ಸರಿಯಾ ಕರೆಕ್ಟಾ ಅದು ಕರೆಕ್ಟಾ ಎಂಕ್ಲೆ ಕೈಕ್ ತಿಕ್ಕಿನವನು ಎಂಕ್ಲೆ ಬೊಡ್ಚಿಂದ ಪಿರ ಬಿಡ್ಲೆ ಕಾದು ಒಂಜಿ ವಿಡಿಯೋ ಯೂಟ್ಯೂಬ್ ಏಪಲತ್ತೆ ಅಂಚ ವಿಡಿಯೋ ವೈರಲ್ ಅವರ ಬಾರಿ ಕಷ್ಟ ಉಂಡು ಒಂಜಿ ಕಾಲಿ ನೂದಿರ್ನದು ಮಲ್ಪರನೆ ಬಾರಿ ನೂದಿರ್ನದು ವ್ಯೂಸ್ ಅವರ್ನೆ ಏತ್ ಕಷ್ಟ ಉಂಡು ಯೂಟ್ಯೂಬ್ ಮಲ್ದಂಗ್ಲೆ ಗೊತ್ತು ಅಂಡ್ 10-14 ಆಯ್ನ ವಿಡಿಯೋನು
ಏರ್ಲ ಸತ್ಯ ಗೊತ್ತಂದ ಡಿಲೀಟ್ ಮಲ್ಪಿ ಗೊತ್ತಿತ್ನ ಏರ್ಲ ಡಿಲೀಟ್ ಮಲ್ಪಿ ಯಾನ್ಲ ಏನು ಗೊತ್ತಿಲ್ಲ ಕೆಲ್ಲ ಪನ್ಪ ಎನ್ನ ವಿಡಿಯೋ ತೂಲೆ ಎಂಕ್ ಸಬ್ಬು ಮಲ್ಪ್ಲೆ ಯಾನ್ ಏತೋ ಜನದ ನಟ್ಟದ ನಿಪ್ಪು ಸಬ್ಬು ಮಲ್ಪ್ಲೆ ಕೆಲ ಜನ ಎಂಕ್ ಏನು ಬಂತಾರೆ ಗೊತ್ತುಂಟ ಎನ್ನ ಚಾನೆಲ್ ಎಂಕ್ಲೆಲ್ಲ ನೆಟ್ವರ್ಕ್ ದಿಕ್ಕುಜಿ ಎಂಕ್ಲಿಗೆ ಯೂಟ್ಯೂಬ್ ನೆಟ್ವರ್ಕ್ ದಿಕ್ಕುಜಿ ಯಾನ್ ಬಂಡೆ ಬೇತಾಗಡೆಗೆ ಏನನ ಪುದರ ಬೋರ್ಚೆ ನಮಕ್ ಬೇತಾಗಡೆಗೆ ಏನನ ಕಡೆ ಎಂಕಿಂಚೆ ಜಾನ್ ಯೂಟ್ಯೂಬ್ ಸ್ಟಾರ್ಟ್ ಮಲ್ತೆ ಒಂದು ಸಬ್ ಮಲ್ಪೆ ವಿಡಿಯೋದು ಸಪೋರ್ಟ್ ಮಲ್ಪೆ ಆರ ಅವ್ನು ಬಂಡಿರು ಎನ್ನ ವಾಟ್ಸಪ್ ಮಲ್ಪಲೆ ನಂಬರ್ ಬರೋದು ಕೈ ತಲುಪದ ಕೊಂಚ ಏನ ಬಂಡು ಗೊತ್ತುಂಡ ಎನ್ನ ನೆಟ್ವರ್ಕ್ ಇಜ್ಜಿ ಎಂಕ ಚಾನಲ್ ಚೂರ ನೆಟ್ವರ್ಕ್ ಇಕ್ಕು ಚೂರ್ಲ ತಿಕ್ಕುಜಿಂದು ಎಂಕ್ ಸತ್ಯಗಂಡು ಬಂಜಿ ಬಿಸತಿ ಬೇಡ್ಲಕಾತ್ ಅಪ್ಪಗನೆ ಕೇಂದ್ನೇರ ಪಂತನೇರ ಅಂದ್ ಎಂಕ್ ಯೂಟ್ಯೂಬ್ ಮಲ್ತು ಕೆಲವು ಜನ ಬತ್ತೇರಿ ಎನ್ನಡ ಜಡ್ಜ್ ಮಲ್ಪರ ಎಂಕ್ ಮಲ್ಲದಿಗೊಂಡು ಅಂಚೆಂಜ್ ಎಂಕ್ ಅವಳ ವಿಷಯ ಬೇಜಾರು ಯಾನ್ ಕಷ್ಟ ಬೈತು ಎಂಕ್ ಗೊತ್ತಿಪ್ಪು ಇನ್ ಯೂಟ್ಯೂಬ್ ಮಲ್ಪಡಾಡು ಒಂಜಿ ವಿಡಿಯೋ ಮಲ್ಪಡಾಡು ಎಂಕ್ ದಾದ ಮಲ್ಲಸಿಗೆ ಆತ್ ಮಲ್ಲ ಕೆಲ ಜನ ಯಾನ್ ಪಾತಿರ ರೀತಿಲ್ಲ ಅಂಜಿ ಜಡ್ಜ್ ಮಲ್ ಕೆಲವೊಂದ್ಸತಿ ಏನ್ ಪಾತಿರ ನಂಚೆನೆ ಎಂಕ್ಲ ಭಾಷೆನ ಇಪ್ಪುನ್ ಚೇಂಜಸ್ ಇಪ್ಪುನು ಕೆಲದಕ್ಲ ಭಾಷೆನ ಚೇಂಜಸ್ ಇಪ್ಪುನು ಓಕೆನಾ ವಿಡಿಯೋ ಮಲ್ಪನಾಗ ಪ್ರತಿ ಒಂಜಿ ವಿಷಯ ಇಡ್ಲ ಏನ್ ಪನ್ಪುನು ಒಂದೇ ಯಾನ್ ಈ ಮೆನತಿ ಎನ್ನಕ್ ಸ್ವತಃ ವಿಷಯ ಪನ್ಪುನು ಓಕೆ ಯೂಟ್ಯೂಬ್ ಒಂಜಿ ಚಾನೆಲ್ ವಿಡಿಯೋ ಅಪ್ಲೋಡ್ ಮಲ್ತಿಬೊಕ್ಕ ಏರ್ಲ ಡಿಲೀಟ್ ಮಲ್ಪೊಡ್ಚಿ ಪತ್ತೆ ಪೊಸತ್ ಕೆಲ ಯೂಟ್ಯೂಬ್ ಚಾನೆಲ್ ಮಲ್ತಿಪ್ಪೇರು ಸ್ಟಾರ್ಟ್ ಮಲ್ತಿಪ್ಪೇರು ವ್ಯೂಸ್ ಪಾಡ್ ಪರಂದೆ ಕುಲ್ಲಾಡು ಅಂಚಿನ ಯೂಸ್ ಮಲ್ಪಡ ಅಂಚಿನ ಅಂದ ಆಂಡ ಐಕ್ ಆಪ್ಷನ್ ಉಂಡು ಅಂಚ ಮಲ್ಪೊಲಿ ಒಟ್ಟು ನಮ್ಮ ಏರ್ಲ ಪಂಡೆಂದೋರಿ ಡಿಲೀಟ್ ಮಲ್ತದೆ ಇತ್ತೆ ಪಶ್ಚಾತ್ತಾಪ ಪಟ್ಟದ ದಾದ ಪ್ರಯೋಜನ ಇಜ್ಜಿ ಅಂದ ಮಾರೆ ಬೆದರಿಕೆ ಬಾಡ ಒಂಜಿ ಜುವಡುಲ್ಲನೆ ಬೆದರಿಕೆ ಇತ್ತೆ ಏತು ಜನ ಕೇತ್ ಜನ ಬೆದರಿಕೆ ಪಾಡ್ಬೇರು ಅಂಚನ ಬೆದರಿಕೆ ಪಾಡ್ಬೇರು ನಮ್ಮ ಇಲ್ಲಾರ್ದು ಬಿದಾಯಿ ಪಾರ್ನ ಇಜ್ಜತ್ ನಮ್ಮನ್ನ ಬೆಲೆ ಮಲ್ಪಾರ್ನ ಇಜ್ಜ ಅಂಚತ್ ಎಂಗ್ ಫಸ್ಟ್ ಅತೆ ಎಂಗ್ ಆತಿ ಫಸ್ಟ್ ಆಡ್ ಸೆಕೆಂಡ್ ಆಡ್ ಇತ್ತೆ ಒರಿ ಬೆದರಿಕೆ ಪಾಡ್ಬೆಂದ್ ನಮ್ಮ ಇಲ್ಲಾರ್ದು ಬಿದಾಯಿ ಪಾರ್ನ ಇಜ್ಜ ವಿಷಯ ಎಂಕ್ ಯೂಟ್ಯೂಬ್ ಬಗ್ಗೆ ಏರ್ ಒಂಜಿ ನರಮನಿ ಬಂದು ಗೊತ್ತುಜೆ ವಿಡಿಯೋ ಎಂಚ ಮಲ್ಸ್ಕೊಡ್ಬಂಡ್ ಸ್ವತಃ ಎನ್ನ ಬುದ್ಧಿನೇ ಯಾನ ಕಲ್ತದ ವಿಡಿಯೋ ಮಲ್ದಿನಿ ಒಂದು ಪಂಚನಲ್ಲಿ ಎನ್ನನೇ ಸ್ಟೋರಿ ಆಂಡ ಎಂಕ್ ನಿಜ ಮಲ್ಪೇರತ್ತ ಎಂಕ್ ಪೋಡ್ಗ್ಯಾಂಡ್ ಎನ್ನ ಬಾಲೆಲ್ಲ ಎನ್ನ ಗತ್ತಿಗೆ ಇನ್ನ ಎನ್ನ ಏರ್ ತೂಪೇರ ಅಂಚಪ್ರ ಎಂಕ್ ಟೆನ್ಷನ್ ಆಂಡ್ ಓಕೆನಾ ರಾತ್ರಿ ನಿದ್ರೆ ಇಜ್ಜಿ ಐಕ್ ಟೆನ್ಷನ್ ಅಂಚೆವರ ಟೆನ್ಷನ್ ಮಲ್ತನ ಬರ್ಕರ ಬಂಗೊಂಡು ಅಂತ ಈರು ಪನ್ಪರ್ ಮರಿ ಯಾನ್ ಫಸ್ಟ್ ಟೈಮ್ ಓಕೆನಾ ಎಂಕ್ ಗೊತ್ತುಜ್ಜಿ ಯೂಟ್ಯೂಬ್ ಫಸ್ಟ್ ಟೈಮ್ ಇಪ್ಪು ಬದುಕಲ್ ಅಂಚನೆ ಎಂಕ್ ಒರಿ ಏರ್ಲ ಪಂಡರ್ ಎಂಕ್ ಪೋಡಿಗೆ ಜಾಸ್ತಿ ಪೋಡಿಗೆ ಈ ಪೋಡಿ ಲೆಕ್ಕ ಇಜ್ಜೈ ಪೋಡಿಗೆ ಉಂಟು ಮಾರ ಚೂರಂಡಲ್ಲ ಪೇರ್ನ ಪೋಡಿಗೆ ನರಮನೆನ ಓಕೆನಾ ಬೊಕ್ಕೆದಾದ ಏರ್ ಎಂಚಿಪ್ಪನ್ ಪನರ ಹಾಪುಂಡ ಏರ್ಲಾತೆ ನನ್ನ ಒಂಜಿ ಯೂಟ್ಯೂಬ್ ಮಲ್ತಿ ಬೊಕ್ಕ ಎನ್ನಲ ಕೊಂಚ ವಿಡಿಯೋ ಮೊಲ್ಲಕ್ಕೆ ಏರ್ಲ ಮಲ್ಪೊಡ್ಚಿ ದಯಬಣ್ಣ ಬೊಕ್ಕ ನಮಕ್ ಬೇಜಾರ್ ಪಶ್ಚಾತ್ತಾಪ ಆಪುಂಡು ಓ ಯಾಮ್ ಡಿಲೀಟ್ ಮಲ್ಪರ ಬಲ್ಲೆ ಇತ್ತಂಡು ಡಿಲೀಟ್ ಮಲ್ಪರ ಬಲ್ಲೆ ಇತ್ತಂಡು ಯಾತು ಬಂಗೋಡು ಒಂಜಿತ ಪನ್ಪ್ನಿತೆ ತುಲೆ ದಾಯಿ ಗೊತ್ತಿನ ಒಂದು ವಿಡಿಯೋ ಮಲ್ತಿನ ನೆಕ್ಕೋಸ್ಕರನೇ ದಯವಂಡ ಇತ್ತೆ ಬೊಬ್ಬೆ ಅಂಡ ಆಪ್ಜಿ ಇತ್ತೆ ವ್ಯೂಸ್ ವರ್ಪುಜಿ ವ್ಯೂಸ್ ವೈರಲ್ ಆಯ್ನ ವಿಡಿಯೋ ಏಪಗಲ ಡಿಲೀಟ್ ಮಲ್ಪರವಲ್ಲಿ ಇತ್ತೆ ನಿನ್ನೆ ಆದ್ ಪೋಂಡು ಡಿಲೀಟ್ ಆಯ್ತು ನನ್ನ ಯೂಟ್ಯೂಬ್ ಇತ್ತೆ ಒಂಜಿ ಹೊಸತ್ ಮಲ್ತೊಂದು ಅಗ್ಲ ಇದಾದ ಮೆಸೇಜ್ ಕೊರ್ಪಂಜಿ ಏನಲ್ಲ ಕೊಂಚ ಏರ್ಲ ಮಲ್ಪೊಚ್ಚಿ ಬೆದರಿಕೆ ಪಾಡ್ಬೇರೆ ಏನು ನಮ್ಮನ ಮಿತ್ತು ಅಕ್ಲೆ ಕೊಂಚ ಏನು ಮನ್ಪೆರೇಕ್ ಮಿತ್ತು ಬರ್ನ ತೂವರ ಆಪುಜಿ ನಂಜಿದಾಗ ಜಾಸ್ತಿ ಜನ ಇಪ್ಪರು ಯೂಟ್ಯೂಬ್ ಬಿಡು ಪಂಡ ಆ ಇಮ್ಮಿನ ಪ್ರತಿಯೊರಿಗ್ಲ ಗೊತ್ತುಂಡು ಯೂಟ್ಯೂಬ್ ಮಲ್ತಿನಾಗ್ಲಿ ಒಂತೆ ಚೂರು ಒಂತೆ ಯೂಸ್ ಬಂದಾಗ ಐಕೆನ ಬ್ಯಾಡ್ ಕಮೆಂಟ್ ಬಂಡ ಅಪ್ಪ ನಮ್ಮನ ಬೇಜಾರಪ್ಪ ನಮಕ್ಲ ನಮ್ಮ ಯೂಟ್ಯೂಬ್ ಬೊಚ್ಚಿಂದ ಬುಡ್ದು ಉಟ್ನಾಗ್ಲು ಜಾಸ್ತಿ ಜನ ಇಪ್ಪೇರು ಬೇಜಾರ್ ದಾಲೇಜಿ ಒರಿ ಮಿತ್ತು ಬೋಡಂಡ ಆಯ್ಗ್ ಐಟ್ ಎಡ್ಡೆ ಲೆಪ್ಪುಂಡು ಟ್ಯಾಲೆಂಟ್ ದ ವಿಷಯ ಬಿಡು ಟ್ಯಾಲೆಂಟ್ ಸರಿ ಐಟ್ 100 ಜನಟ್ಟು ಸ್ವಲ್ಪ ಜನಕ್ಕೂ ನಂಜಿ ಇಪ್ಪುಂಡು ಸ್ವಲ್ಪ ಜನಕ್ಕ ಸಾರಿ 10 ಜನಕ್ಕೂ ನಂಜಿ ಇಪ್ಪುಂಡು ಸ್ವಲ್ಪ ಜನ ಎಡ್ಡೆ ಇಪ್ಪೇರು ಅವು ನಮ್ಮ ಸ್ವಲ್ಪ ಜನ ತಂಚಿ ತೂಡ 10 ಜನ ತಂಚಿ ತೂರ ಬರಲಿ ಎಡ್ಡೆ ಅಂಡಲವ್ರಿ ಪನ್ಪೇನೆ ಹಾಳ ಅಂಡಲವ್ರಿ ಪನ್ಪೇನೆ ಎಡ್ಡೆ ಅಂಡ ಪನ್ಪೆ ಎಂಚನ ಎಡ್ಡೆ ಅಂಚೆ ಪನ್ಪೆ ಹಾಳ ಅಂಡಲ್ ಪನ್ಪೆ ಹಾಳ ಅಂಚೆ ಜನಕ್ಲೆ ಗೋ ಮಲ್ತನಲ್ಲ ಆತೆ ಒಂಜಿ ಮೆಸೇಜ್ ಕೊರನ್ಪೆ ಕೆಲ ಪನ್ಪೆ ಯೂಟ್ಯೂಬ್ ಮಲ್ತು ಬೊಕ್ಕ ದುಡ್ಡು ನಮ್ಮಡ ಬೊಡ್ಚಿ ಪನ್ನ ಅದಕ್ಕೆ ಯಾನ್ ಪನ್ನ ನಮ್ಮ ದುಡ್ಡಿ ಜನ ಹೂ ಹಾಪುಂಡು ಇತ್ತೊಂಜಿ ಐಟಮ್ ಕೊನಡಂಡಲ್ಲ ಇತ್ತೊಂಜಿ ದೋಸೆ ಮಲ್ಪಡಂಡಲ್ಲ ಐಟಮ್ ಇದೇ ವಿಡಿಯೋ ಡಿಲೀಟ್ ಮಲ್ಪರ ಪನ್ಯ ಜನ ನಿಕೇತ್ ಕೊರ್ತುಂಡು ಹೆಂಗ್ ನಿಜ ಆದಂಗ ಇದ ಮುಟ್ಟ ₹1 ಯಾನ್ ಇತ್ ಕಷ್ಟ ಇಪ್ಪನ ₹1 ಹೆಲ್ಪ್ ಮಲ್ದಿದ್ದಿ ಬೊಕ್ಕ ದಾಯಿ ಮಲ್ಪುಡು ಎಂಕ್ ಬೆಚ್ಚಾಪುಂಡಿತ್ತೆ ಇಂಬಿಯ ನೇಪಲ್ ಡೈ ಡಿಲೀಟ್ ಮಲ್ದಿನ ಇತ್ತ ನಿನ್ನ ಚಾನಲ್ ಮೋನ ಆತದ ಡೈ ಡಿಲೀಟ್ ಮಲ್ನ ಅಂದ ಅಪ್ಪಗೆ ಹೆಂಗ್ ಕೊಂಚ ಜೋಡನ್ ಜಾಸ್ತಿ ಇರ್ತನ ಏರೆ ಏತ್ ಧೈರ್ಯ ಪನಡು ನಮ್ಮನ ಜೀವದ ಮಿತ್ ನಮಕ್ ಆಸೆ ಇಪ್ಪುಡೆ ಎನ್ನ ಯಾನ್ ಸಾಯ್ತನಲ್ಲ ಮಲ್ಲತ್ ಮರಿ ಎನ್ನ ಬಾಲೆಲ್ಲ ಉಂಡು ಜಲ್ಯ
ಐತ ಗತಿ ಆತ ಬೆದರಿಕೆ ಎಲ್ಲ ಪಾಡುಜೇರು ಜೂ ಹೋಗು ಇಲ್ಲಾಗ ಬರ್ಪೆ ಬಂತನ ಓಕೆನಾ ಇಲ್ಲಾಗ ಬರ್ಪೆ ಒಂಜಿ ಯೂಟ್ಯೂಬ್ ವಿಡಿಯೋ ಪನ್ನೇಕ ಆತ್ಮ ಲೇರ್ಲ ಮಲ್ಪರ ಚಾನ್ಸ್ ಇಜ್ಜಿ ನಿನ್ನ ಅವು ಪೂರ ಬಿಡು ಅವು ಪೂರ ಈ ಕಾರಣ ಕೊರ್ಪುನೆ ಬರ್ಚಿ ಕಾರಣ ಈಗ ನನ್ನ ಕಾತೊಂದು ಕುಲ್ದಿಬ್ಬರ ವಿಷಯ ಬನ್ನಿ ಒಂದು ಗಲಾಟದ ವಿಷಯ ಅತ್ತ ಕಾರಣ ಕೊರ್ಪ ಐತೆ ದಾಯಿತೆ ಮೂಜಿಂದ ವ್ಯಕ್ತಿ ದಾಯ ಬರ್ಪೇಪ ನಿನ್ನ ವಿಷಯ ನಿನ್ನ ಇಲ್ಲದ ವಿಷಯ ಪನ್ನೇಕ ಅನ್ನ ಆಯ್ಕೆ ದಾದ ನಂಜಿ ಹೆಂಗ್ ಗೊತ್ತುಜ್ಜಿ ಏನು ವಿಷಯ ನಂಜಿ ಈ ಅಜ್ಜ ಮೂಜಿಂದ ವ್ಯಕ್ತಿ ಅತ್ತು ಒಂದು ಫ್ಯಾಮಿಲಿ ಡೇ ಎಲ್ಲ ಅದಿಪ್ಪೋಡು ಫ್ಯಾಮಿಲಿ ಏರ ಡಿಲೀಟ್ ಮಾಡ್ಬರ ಬನ್ನೇರ್ ನಂಗ್ಲೆ ಗೊತ್ತುಂಡು ಅಣ್ಣ ಅಂಚ ಕೆಲವು ಕಮೆಂಟ್ ಮಾಡಿದ ಗೊತ್ತುಜ್ಜಿ ಇದನ್ನ ಬಟ್ ನೀನು ಇಲ್ಲಾಗಿ ಅವು ಪಾಡ್ದನ ವಿಡಿಯೋ ಪೋಯಿನ ಏಪ್ರಿಲ್ದು ಒಂಜಿ ನೈಟ್ 7 ಗಂಟೆಗೆ ಡಿಲೀಟ್ ಮಲ್ದೆ ಅವಳ ನೆನಪುಂಡೆ 7 ಗಂಟೆ ಡಿಲೀಟ್ ಮಲ್ದೆ ನಲ್ಲ ಅಂಚನೆ ಅಪ್ಲೋಡ್ ಮಲ್ಪು ಡಿಲೀಟ್ ಮಲ್ಪು ದಾಯ್ ಡಿಲೀಟ್ ಮಲ್ಪು ನನಗೆ ಯಾರೆಲ್ಲ ಗೆನ್ಪು ಜಾನು ಯಾನ್ ಇತ್ತ ಬೋಡಿಗೆ ಇಜ್ಜ ಇತ್ತ ಕೋಡಿಗೆ ಯಾನ್ ಒಂಜಿ ವಿಡಿಯೋ ಮಲ್ಪುಂಡ ಏತು ಬಂಗಾರ ಹೆಂಗ್ ಗೊತ್ತು ಏತು ಬಂಗ ಬರೋಡು ಇದು ಕೆಲವು ಅಧಿಕ ಪಸಂಗ ಮಲ್ಪನಾಗ್ಲುಲ್ಲ ಎರಡು ಬತ್ತು ಕೆಲವು ಸತಿ ಬಂದಿರು ಈ ಅಂಚ ವಿಡಿಯೋ ಮಲ್ಪ ಇಂಚ ವಿಡಿಯೋ ಮಲ್ಪ ಎನ್ನಕ್ಕೆ ಬಿಕ್ಕಾರೆ ಕೇಂದ್ರ ನಿಂಗೆ ಈ ಅಂಚೆ ಮಲ್ತಿ ವಿಡಿಯೋ ಮಲ್ಪಿ ದೇ ಎನ್ನ ಕಷ್ಟ ಏರ್ಲ ಹೆಂಗ್ ಹೆಲ್ಪ್ ಮಲ್ದು ಇದ್ದ ಮುಟ್ಟಲ ಏರ್ ಹೆಲ್ಪ್ ಮಲ್ದು ಜೀರು ಯಾನ್ ಈತ ಸಮಯ ಮಲ್ತು ಬೊಕ್ಕ ಓಕೆನಾ ಪನ್ಪಿನ ಓಕೆ ನನ್ನ ಮೆಸೇಜ್ ಏರ್ಲ ಹೊಸತ್ ಯೂಟ್ಯೂಬ್ ಚಾನೆಲ್ ಸ್ಟಾರ್ಟ್ ಮಲ್ಪನಗ್ಲ ಏರ್ಲ ಅದಿಪ್ಪಡು ಉಂದೊಂಜಿ ತಪ್ಪು ಏರ್ಲ ಮಲ್ಪೊಡ್ಚಿ ಬೊಕ್ಕ ಪಶ್ಚಾತ್ತಾಪ ಪಟ್ಟು ನತ್ತು ಓಕೆ ಎಂಕಲ್ನ ಚಾನೆಲ್ ಫಸ್ಟ್ ಟೈಮ್ ತೂಪಿನಾಗ್ಲ ಏರ್ ಪೂರ ತೂವೊಂದುಲ್ಲರ ಸಬ್ಸ್ಕ್ರೈಬ್ ಮಲ್ಪ್ಲೆ ಸಪೋರ್ಟ್ ಮಲ್ಪ್ಲೆ ಏರ್ ಪೂರ ಸಬ್ಸ್ಕ್ರೈಬ್ ಮಲ್ದು ಜರ ಸಬ್ಸ್ಕ್ರೈಬ್ ಮಲ್ಪ್ಲೆ ಲೈಕ್ ಮಲ್ಪ್ಲೆ ಇಂಚನೆ ಸಪೋರ್ಟ್ ಏಪಲ ಇಪ್ಪಡ್ ನಿಗಲ್ನ ನೆಕ್ಸ್ಟ್ ವಿಡಿಯೋ ತಿಕ್ಕ ಓಕೆ ಬಾಯ್ ಬಾಯ್